ಹಲೋ ಗೈಸ್ ಮುಲ್ಪ ನಮ್ಮಲ್ಪ ಕಾಂಡೆ ಒಂಜಿ ಸನ್ರೈಸ್ ಆನಗ ಸೂಪರ್ ಆದ್ ತೋಜೊಂದಿತ್ತಿನ ತುಲು ಏಷ್ಯೋಗ್ ತೋಜುಂಡು ಸೂರ್ಯೋದಯ ಆನಗ. ಸೊ ಆ ವಿಡಿಯೋ ನಿಕ್ಲೊಟ್ಟಿಗೆಲ್ಲ ಶೇರ್ ಮನ್ಪುಗ ಪಂದಾನ್ ಗೈಸ್. ಸೊ ಅಂಚೆನೆ ಆ ವಿಡಿಯೋ ನಿಕ್ಲೊಟ್ಟಿಗೆ ಶೇರ್ ಮಂತೊಂದುಂಡೆ ಐ ಬುಕ್ಕ ಏನು ಮುಲ್ಪ ಇಡ್ಲಿಗೆ ಕಡೆದಿದ್ದಿತ್ತೆ ಫಸ್ಟ್ ಡೇ ನೈಟ್. ಸೊ ತುಲು ಏಷ್ಯೋಗ್ ಬಂದ ಬೈದಂತುಲೆ. ಸೊ ನಮ್ಮ ಏಪಲ ಒಂಚೂರು ಗಟ್ಟಿಯಾದ ಕಡೆದಿ ಕೂಡ ಪಕ್ಕ ಶೋ ಕೂಡ ಬಂದ ಬರ್ಪುಂಡು. ಸೊ ಅಂಚೈತೆ ತುಲೆ ಮುಲ್ಪ ಏಷ್ಯೋಗ್ ಬಂದ ಬೈದುಂಡು ಏನೇನು ಶೋಕ್ ಮಿಕ್ಸ್ ಮಲ್ತನಾಗ ಅರ್ಧ ಆಪುಡವು ಫುಲ್ ಬತ್ತಿತ್ತು ನಿತ್ತೆ ಅರ್ಧ ಆಪುಂಡು ನಮ್ಮ ಶೋಕ್ ಮಿಕ್ಸ್ ಮಲ್ತನಾಗ. ಸೊ ಅಂಚಿತ್ತೇನು ಶೋಕ್ ಮಿಕ್ಸ್ ಮಂತೊಂದುಲ್ಲೆಂದೇನು ಒಂದಕ್ಕಿಂತ ಆಲ ಪಾಡ್ದಿಜ್ಜಿ ಅರಿ ಉರ್ದು ಬೊಕ ನುಪ್ಪು ಪಾಡ್ದಿತ್ತೆ. ಸೊ ಇತ್ತೇನು ಮುಲ್ಪ ಇಡ್ಲಿ ಮೈತೊಂಡೆ ತುಲೆ ಇಡ್ಲಿ ಮೈತದು ಒರಿನ ಬಂದಡಿ ಅನ್ನು ದೋಸೆ ಮಲ್ತೊಂದು ದಯಪಂಡ ನಾನು ನೆಕ್ಸ್ಟ್ ಡೇಗೆ ಆಪು ನಂಗೆ ಇಡ್ಲಿ ಅಂಚ. ಸೊ ಅಂಚೈತೆ ಏನು ಮುಲ್ಪ ಒರಿನ ಬಂದಡಿ ದೋಸೆ ಮೈತೊಂದುಲ್ಲೆ ಇಕ್ಕದು ಮಿತ್ತೆ ಏನು ಮುಲ್ಪ ಚಾ ದೀವೊಂದುಲ್ಲೆ ಗೈಸ್. ಚಾ ಎಂಚ ದೀಪುಂದು ಪಂದು ಪೂರೆರೆಗ್ಲ ಗೊತ್ತುಂಡತಿ. ಸೊ ಏನು ಮುಲ್ಪ ಬ್ಲ್ಯಾಕ್ ಟೀ ಮಲ್ಪುನಿಯತಿ. ಸೊ ಅಂಚ ಕಣ್ಣ ಚಾ ಇಪಿ ಮುಲ್ಪ ನೀರು ದೀತೆ ಫಸ್ಟ್ಗೆ ಐಕೇನು ಒಂಜಿ ಎಲ್ಲಿಯ ಚಮಚಡು ಒಂಜಿ ಅರ್ಧ ಚಮಚದ ಪೊಡಿ ಪಾಡೊಂಡೆ. ಸೊ ಬುಕ್ಕ ಬೆಲ್ಲ ಪಾಡ್ನಿ ಬೆಲ್ಲ ಪಾಡ್ದು ಚಾ ಮಲ್ಪುನಿ ಕಣ್ಣ ಚಾ ಬೆಲ್ಲ ಪಾಡ್ದು ಸೂಪರ್ ಆಪುಂಡು. ಸುಕ್ಕ ಶುಂಠಿ ಪಾಡ್ಬೇಕು ಶುಂಠಿ ಪಾಡ್ಚಿನ ಫ್ಲೇವರ್ ಇಜ್ಜನ ಇನ್ನು ಪಾಡ್ರೆ ರೆಡ್ ಆಪ್ಜಿ. ಸೊ ಅಂಚ ಇತ್ತೆ ದೋಸೆ ಮಂತೊಂದುಲ್ಲೆ. ಸೊ ಮುಲ್ಪೈತೆ ಏನು ತುಪ್ಪ ಪಾಡ್ದು ದೋಸೆ ಮಲ್ಪುಗ ಪಂದು ದೋಸೆ ಮೈತೊಂದುಲ್ಲೆ ನಮಕ್ ಎಂಚ ನಮಕ್ ಬೋಡೆ ಲೆಕ್ಕನೆ ದೋಸೆ ಮಲ್ತೊಂದು ಬಂದನ ಒಂಚೂರು ತೆಳು ಮಂತೊಂದೆ ಒಂಚೂರು ದಪ್ಪ ಇಪ್ಪುನತಿ. ಸೊ ಅಂಚ ಬಂದನ ಒಂಚೂರು ತೆಳು ಮಂತೊಂದೆ ಇತ್ತೆ ತೆಳು ಆದ್ಲ ಮನ್ಪೊಲಿ ಬೊಕ ಒಂಜಿ ಸೆಟ್ ದೋಸೆ ಒಂಚ ಅಂಚ ಮನ್ಪೊಲಿ ಬೊಕ ದಪ್ಪ ಆದಲ ಅಂಚ ಮನ್ಪೊಲಿ. ಸೊ ನಮಕ್ ಎಂಚ ಬೋಡ ಅಂಚ ದೋಸೆ ಮಂತೊನುಲಿ ಸ್ವಲ್ಪ ಎತ್ತೆ ಮುರನಿ ಅನ್ನು ತುಪ್ಪ ಮಂತಿತ್ತು ಒಂಚೂರು. ಸೊ ಆ ತುಪ್ಪನ ಪಾಡೊಂದುಲ್ಲೆ. ಸೊ ಎತ್ತೆ ತುಲೆ ದೋಸೆದ ಮಿತ್ತಿಂಚ ತುಪ್ಪನ ಪಾಡೊಂಡು ಸೂಪರ್ ಟೇಸ್ಟ್ ಆಯ್ನ ತುಪ್ಪ ದೋಸೆ ರೆಡಿ ಆಪುಂಡು. ತಿಲೆ ಮೇಡಮ್ ಲಕ್ಕದೇರು ನಾಚಿಗೆ ಆಪುಂಡಾರೆಗ್ ಹಾಯ್ ಓಯ್ ಹಾಯ್ ಕಣ್ಣು ಫ್ಲ್ಯಾಶ್ ಬುರ್ನು ಹಾಯ್ ಗುಡ್ ಮಾರ್ನಿಂಗ್ ನಾಚಿಗೆ ತುಲೆ ನಾಚಿಗೆ ಮಾರ್ನಿಂಗ್ ಗುಗಮಿ ಚಚಿಗ ದಾದ ಬಚ್ಚಿ వీడియో వచ్చి ఫ్లాష్ తెప్పా హాయ్ ఫ్లాష్ పోతాడా పెట్టుకొని పెట్టే లక్కలే దోశ కరెంచిన అಲ್ಪ ದೋಸೆ ಕರೆಂಚಿನ ಅಂತಲಿ ದೋಸೆ ಇನ್ನೊಂದು ರೂಪಾಯಿ ಏನು ದೋಸೆ ಲಕ್ಕಾರ ಪ್ಯಾರ ಬಲ್ಲಿಗೆ ತುಲೆಗೆ ಮೇಡಮ್ನು ಲಕ್ಲೀರು ಬ್ರಷ್ ಟೀ ಇತ್ತು ಫಟ ದೆಪ್ಪಲೆ ನಾನು ಹುನಿ ಅದ ಆ ಕೂಲ್ ದೀತು ಚೆಟ್ಟುಂಡು ಲಕ್ಲೆ ಕೂಲ್ ದೆಕ್ಕಗ ಲಕ್ಲೆ ಕೂಲಿ ದೆಕ್ಕಗ ಚಡ ಬುಡ್ಪುಜ ಇಟ್ಟು ಮಲ್ಲ ಲಕ್ಕನಾಗ ಏತು ಟೈಮು ಏಲ ರ್ಯಾಂಡ್ ಲಕ್ಲೆ ಬಂಗಾರಿ ಬ್ರಷ್ ಟೀ ಇತ್ತು ಬ್ರಷ್ ಟೀ ಶೇಲದ ಪೊನ್ನು ಲಕ್ಕಿಯರು ಎತ್ತು ಪೋಕರಿ ಅನ್ಪಲ್ತುಲೆ ಗೈಸ್ ಫ್ಲ್ಯಾಶ್ಗೆ ಪತ್ತೊನ್ಯಾಲು ತುರ್ಚಿ ಪೊಯ್ ಇತ್ತೇನು ದೋಸೆ ಚೂರು ದಪ್ಪ ಮೈತಿತ್ತೆ ನಮ್ಮೆಲ್ಲದ ನ್ಯೂ ಮೆಂಬರ್ನ ತುಳಿ ಗೊಬ್ಬೋನುಂಡು ಚಾರ್ಲಿ ಇಂದು ಪುದಾರ ಇನ್ನು ಚಾರ್ಲಿ ಲೆಪ್ಪಲೆ ರಿಶಂಚ ಲೆಪ್ಪನಿ ಲೆಪ್ಪಲೆ ಇರಿಂಚ ಲೆಪ್ಪನಿ ఈరు ఫట్టదేపుడు చీరు పల్లె ఎంచలేపు నీరు ఇది ఎంచలేపు నీ పల్లె క్యాటను చాలీ లాస్ట్ కొంచెం మల్ల దోశ అవుతుంది నొంజి తిందిన బంజి ఫుల్ అవు మంచి కొంచెం మల్ల దోశ దప్ప దోశ మల్తుంది ಶೋಕು ತುಪ್ಪಲ ಪಾಡ್ದೆ ಲಿಶುಗುಂದು ಪನ್ನಿ ಲಿಶು ಐನ್ ತಿನ್ನ ಬಿಗ್ ಅಪ್ಪಲುಂದು ಅಲ್ಲೇ ಪನ್ ಪಲ್ಯ ಐನ್ ತಿನ್ನ ಬಿಗ್ ಅಪ್ಪಿನ ಅಲ್ದೇನ ಕಾಲ ತಿನ್ನಯಲು ಅಗತ್ತು ಪಾಡಿ ಐನು ದೋಸೆನು ದೋಸೆ ಕಲ್ಚಿಪ್ಪು ಸಾಂಬಾರು ಶೋಕು ಕಾಯಾಡು ತುಳಿತು ಮಲ್ಲ ದೋಸೆ ಬಿಗ್
ದೋಸೆ ನಾನು ಬೈಯಾಗೆ ನಮ್ಮ ವ್ಲಾಗನ್ನು ಕಂಟಿನ್ಯೂ ಅಂತಂದಿಲ್ಲ ಗೈಸ್ ತುಳಿತೆ ನೀತಿಡ್ದಲ್ಲ ಅಕ್ಕದ ಪುರ ಜೋಳದ ನೀತೆ ಕಾಣೆ ತರಕಾರಿದ ಸೊ ఆయన ಬೈಯರ ದೀತೆಗೆ ಶುಗು ಜೋಳ ತೋಜದಿ ಜನ್ ತೋಜದ ನಾ ಭಾರಿ ಖುಷಿ ಸ್ವಲ್ಪ ಕ್ಯಾರೆಟ್ಲದೇ ತೊಂದೆ ಎಲ್ಲಿಶು ಕಾಫಿ ಬೋರ್ಡ್ ಬಂಡೇರು ಅಂಚಿಂತೆ ಕಾಫಿ ಪರೊಂದುಲ್ಲೇರು ಇಡೀ ಚೆಲ್ಲದೇರು ಹಾಂ ಫೈನಲಿ ಕ್ಯಾರೆಟ್ ಹಲ್ವಾ ಮಲ್ಪೇರೆ ರೆಡಿ ಮಲ್ತೊಂದಿಲ್ಲ ಗೈಸ್ ತುಳಿ ಕ್ಯಾರೆಟ್ ರಡ್ಡು ಕ್ಯಾರೆಟನ್ನು ಶೋಕು ತುರಿದಿಯೆ ಶೋಕು ತೆಕ್ಕದು ಅದನ್ನು ಚೋಲಿನ ಪೂರ ಚೂರು ಚೂರು ಪೆರೆಸದು ಇಂಚಂದ ಇಟ್ಟು ಎಲ್ಲಿ ಹೋಗ್ನದು ಐಟ್ ಇಂಚ ಪೆರೆಸೋನಿ ನಾನು ಒಟ್ಟೆ ವೀಡಿಯೋ ಮಂತೊಂದಿಲ್ಲ ಇಂಚಂಗೆ ಕಷ್ಟ ಆಗ್ತದೆ ವೀಡಿಯೋ ಮಂತೆಲ್ಲ ವೀಡಿಯೋ ಎಲ್ಲ ಮಂತೊ ನೋಡು ಐನೊಟ್ಟು ಇಂದೆಲ್ಲ ವೇಲೆಲ್ಲ ಹೊಲ್ಪಂಡ ಕಷ್ಟ ಅಂಚ ಇಂಚತುಲೆ ಮಂತೊಂದುಲ್ಲೆ ನಾವು ರೆಡಿ ಆಯ್ಬುಕ ಪ್ರಿಪೇರ್ ಮಲ್ಪನಾಗ ತಿಕ್ವೆ ಓಕೆ ಇತ್ತೆ ಒಂಜಿ ಬನಲೆಂದಿ ಒಂದು ಐಕೊಂಜಿ 2-3 ಚಮಚದ ಅದು ತುಪ್ಪ ಪಾಡೊಂದೆ ಸೊ ಫಸ್ಟ್ಗೆ ನಮ್ಮ ಗೋಡಂಬಿ ಬುಕ್ಕ ದ್ರಾಕ್ಷಿಯನ್ನು ಬೆಚ್ಚ ಮಲ್ತನ್ಗ ಸೊ ಐತೆ ಸ್ವಲ್ಪ ಗೋಡಂಬಿ ಬುಕ್ಕ ದ್ರಾಕ್ಷಿ ಪಾಡ್ದೆ ಬೀಜ ಗೋಡಂಬಿ ಬುಕ್ಕ ದ್ರಾಕ್ಷಿ ಪಾಡ್ದೆ ಸೊ ಒಂದೇನಿತ್ತೆ ನಾವು ಶೋಕು ಬೆಚ್ಚ ಮಲ್ತ ನೋಡು ಫಸ್ಟ್ಗೆ ಬೆಚ್ಚ ಮಂತೊಲು ಜನ ಬೇತೇನೆ ಬೆಚ್ಚ ಮಂತದ ಅಂಚ ಒಗ್ಗರಣೆಲ್ಲ ಪಾಡ ನೋಡಿ ಬಟ್ ಏನಿತ್ತು ಇಂಚ ಫಸ್ಟ್ಗೆ ಬೆಚ್ಚ ಮಂತೊಂದುಲ್ಲೆ ಮುಲ್ಪ ಸೊ ಬೊಕ್ಕಂದುವೆ ತುಪ್ಪಗ ನಮ್ಮ ಕ್ಯಾರೆಟ್ನ ಪಾಡ್ದು ಶೋಕು ತುರಿಯೋಣ ಬೆಚ್ಚ ಮಂತೊಂಡು ನಾನು ತುರಿಯೋಣಿತ್ತು ಸೊ ಅಂಚೈತೆ ತುಲೆ ಐತೆ ಮುಲ್ಪ ಶೋಕು ಬೆಚ್ಚಾಂಡು ಇತ್ತೆ ಮುಲ್ಪ ಒಂಜಿ ಕಪ್ಪುದದು ಕ್ಯಾರೆಟ್ದು ದೆತೊಂದೆ ಸೊ ಒಂದೇನಿತ್ತೆ ಅವೇ ತುಪ್ಪಗ ಪಾಡ್ದು ಶೋಕು ಬೆಚ್ಚ ಮಲ್ತೊನ್ಗ ದೆನ್ ಒಂಜಿ ಪಜಿ ವಾಸನೆ ಪೋನೆಟ್ ದೆನ್ ಶೋಕು ಬೆಚ್ಚ ಮಲ್ತೊ ನೋಡು ಇತ್ತೆನ್ ದೆನ್ ಶೋಕು ಬೆಚ್ಚ ಮಲ್ತೊಂದುಲ್ಲೆ ತುಲೆ ಅವೇ ತುಪ್ಪಡ್ ಬೊಕ ತುಪ್ಪ ಬೋಡ್ನ ಚೂರು ಪಾಡನೊಲಿ ದೆನ್ ಸೊ ಇತ್ತೆ ನಮ್ಮನೆಗೆ ಪೇರು ಪಾಡೋದು ನಾನು ಒಂಜಿ ಗ್ಲಾಸ್ ಅದು ಪೇರು ತಂದೆ ಅನ್ನೊಂಜಿ ಅಂದಾಜಿ ಪಾಡು ಇದೇ ಪಂಡ ಇಂಕ್ಲ ಒಂದು ಪಜ್ಜಿ ಪೇರು ಪಾಡೋದು ಮಾತ್ರ ಬೆಚ್ಚ ಮಂತಿನ ಪೇರು ಹತ್ತು ಪಜ್ಜಿ ಪೇರು ಪಾಡೋದು ಐಟ್ ಬೇಯ್ಯದು ನೆಕ್ಸ್ಟ್ ನನಗೆ ಒಂಜಿ ಗ್ಲಾಸ್ ಪೇರು ಯಾವ್ದು ತೋಜುಡಿ ನಾನು ಚೂರು ಪೇರು ಆ್ಯಡ್ ಮಾಡ್ಪೆ ಸೊ ಒಂದೈತೆ ಪೇರು ಶೋಕ್ ಬೇಯೋಡು ಬೇಯೋದು ತುಲೆ ಪೇರು ಶೋಕ್ ಬೇಯ್ಯಾಡು ಬೇಯ್ದನಾಗ ಚೂರು ಹಾಪುದು ಇತ್ತೆ ಇತ್ತು ತೋಜಲ್ನ ಬೇಯ್ತನಾಗ ಒಂತ ಹಾಕೊಂಡು ಸೊ ಅಂಚ ಬೇಯ್ಯಾಡಿತ್ತೆ ಶೋಕುಡೆ ದೊಡ್ಡ ಸಾಫ್ಟ್ ಆಡು ಬೇಯ್ತದು ಆದ್ಮೇಲೆ ಶೋಕು ಬೇಯೋಡು ಶೋಕು ಬೇಯ್ಯಾಡು ಇತ್ತೆ ತೂಲೆ ಇಂದು ಶೋಕು ಬೇಯಿಂಡು ಪೇರ್ಡು ಶೋಕು ಬೇಯ್ದು ಸಾಫ್ಟ್ ಆತನು ಸೊ ಇತ್ತೆ ನಮ್ಮನೆಗೆ ಸಕ್ಕರೆ ಪಾಡೋನ್ಗ ನಾನು 1 ಕಪ್ದದ್ದು ಕ್ಯಾರೆಟ್ ತಂದಿತ್ತೆ ಸೊ ಅರ್ಧ ಕಪ್ದದ್ದು ಸಕ್ಕರೆ ಮಾಡೋಂಗ ಸಕ್ಕರೆ ಕರಗದವರ ನೀರು ಹಾಕೋದು ತುಳು ಕಲರ್ ತುಳು ಸೂಪರ್ ಆದುಂಡು ವಾವ್ ಕಲರ್ಫುಲ್ ಆದುಂಡು ಸೊ ಸಕ್ಕರೆ ನೀರು ಹಾಕೋದು ತೊಂದರೆ ಒಬ್ಬ ಗಟ್ಟಿ ಹಾಕೋದು ಇತ್ತೆ ಸೂಪರ್ ಆದ ರೆಡಿ ಆಣ್ತುಲೆ ನಮ್ಮ ಕ್ಯಾರೆಟ್ ಹಲ್ವಾ ಸಕ್ಕರೆ ಪಾಕಡ್ ಶೋಕ್ ಮಿಕ್ಸ್ ಆದು ತುಲೆ ಕಲರ್ ತುಲೆದೆಲ್ಲ ಕಲರ್ ಮತ್ತೆ ಸೂಪರ್ ಕಲರ್ ತುಲೆ ಇದು ಶೋಕದ ರೆಡಿ ಅಂತಿದೆ ಸಕ್ಕರೆ ಪಾಕಡ್ ಮಿಕ್ಸ್ ಆದು ಸೊ ನಮ್ಮ ಇತ್ತೇನೆಕ್ ಲಾಸ್ಟ್ಗೆ
तुला super and tasty carrot halwa ready. Color wow, super ಬೈದ್ನ ಸಕ್ಕರೆ ಪಾಕದ ಶೋಕ್ ಮಿಕ್ಸ್ ಆದನಗಂದು ದೆನ್ನ ಕಲರ್ ಫುಲ್ ಚೇಂಜ್ ಆಗ್ತದೆ ತುಳು ಏತ್ ಇತ್ತಂಡು ಏತ್ ಚೂರು ಆಗ್ತದೆ ತುಳು ನಮಕ್ 3 ಜನಕ್ಕೆ ಯಾವು ಇಂದು ಅದು ಇಂಕ್ಲ ಬೈಯಾಗ ಒಂಚಿ ದೇವಸ್ಥಾನ ಅಂಚಿ ಪೋದಿತ್ತ ಮುಲ್ಪೆತ್ತಕ್ಕೆ ಪುಷ್ಕರ ಉಂಡು ಮೀನು ಪೂರ ಉಂಡು ತುಳಿಗೆ ಮಸ್ತ್ ಮೀನು ತೋಜು ಬಲೆಟ್ ಪಾಡಿ ಬೊಕ್ಕ ನಮಕ್ ಮೀನು ಕ್ಲಿಯರ್ ಅದು ತೋಜಿ ಅಂಚ ಮೀನು ಪೂರ ಇತ್ತದ ಅಂಚ ಒಂಚೂರು ವೀಡಿಯೋ ಮಲ್ಪಗ ಪಂದಲ್ಲಿ ಇಶು ತುಲೆ ಗೊಬ್ಬೊಂದಿಲ್ಲ ಅಲ್ಮುಲು ಮೀನು ದಲ್ಪ ಪೂರ ತೂವೊಂದು ಮೀನುಗಲ್ಪ ತಿನ್ರೆಲ್ಲ ಪಾಡ್ದಿತ್ತೇರು ಸೊ ಅಂಚ ಮೀನು ಅಂತೆ ಬತ್ತಿತ್ತೇಳಿ ಎಲ್ಲೆ ಮೀನುಲು ಕಲರ್ ಕಲರ್ದ ಮಾತ್ರ ತೋಜುನು ಕಪ್ಪದ ಮೀನು ಮಸ್ತ್ ಇಲ್ಲ ಬಟ್ ಅವು ತೋಜು ಈಚೆ ಎಲ್ಲೆವು ಅಂಚ Imaginary picture. Usually it's something that moves. Why?